ಪೂರೆಲ್ಲ ಫ್ರೆಂಡ್ಸ್ ಯಾನಿಗೆ ಕಾಂಟ್ಯಾಕ್ಟ್ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನಿ ಥರ್ಸ್ಡೇ ಪಂಡ ಸಾಯಿಬಾಬಾನ್ ಮಸ್ತ್ ಆರಾಧನೆ ಮಂತ್ವ ಸೊ ಇನಿ ಯಾನ್ ಫಾಸ್ಟಿಂಗ್ ಉಡುಲ್ಲೆ ಪಂಡ ಮಧ್ಯಾಹ್ನ ಮಾತ್ರ ವನಸ್ ಬೊಕ್ಕ ಕಾಂಡೆ ಯಾನಿನಿ ಅರಿತ ವಸ್ತು ದಾಲ ತಿನ್ಪುಜಿ ಪದೆಂಗಿ ಬೇಯ್ಪ ತಿಂತ ಏಕೆ ಯಾನ್ ನೀರುಳ್ಳಿ ಮತ್ತು ದಾಲ ಪಾಡುಜಿ ಸಿಂಪಲ್ ಒಂಜಿ ಪದೆಂಗಿನ ಬೇಯ್ಪಾದ ಹೆಚ್ಚು ಉಪ್ಪು ಸಕ್ಕರೆ ಪಾತು ತಿಂತೀನಿ ಬೊಕ್ಕ ಮಧ್ಯಾಹ್ನ ವನಸ್ ಅವಲ ದಾಲ ಸಾಂಬಾರ್ ಪಿಡಿ ಮಂತುದು ವೆಜಿಟೇಬಲ್ ಐಕ್ ನೀರುಳ್ಳಿ ಬೆಳ್ಳುಳ್ಳಿ ದಾಲ ಪಾಡ್ರೆ ಇಜ್ಜಿ ಪಂಡ ಯಾನ್ ಫಾಸ್ಟಿಂಗ್ ಉಡುಲ್ಲೆ ಅಂಚ ಪಂಡ ಎಂಕ್ಲ ಎನ್ನ ಮಲ್ಲ ಬಾಲೆ ಒಂಚೂರು ಹುಷಾರಿಜ್ಜಾಂಡ ಅಪ್ಪಗ ಸೊ ಅಪ್ಪಗೆ ಸಾಯಿಬಾಬಾನ ಎನ್ನದಿತ್ತ ಸಾಯಿಬಾಬಾ ನಾವು ಎಲ್ಲಿ ಲೆಕ್ಕನ ಆಂಡ್ ಸೊ ಐದು ಮತ್ತೆ ಸಾಯಿಬಾಬಾನ ಮಸ್ತ್ ನಂಬ್ರೆ ಮಸ್ತ್ ಆರಾಧನೆ ಮಾಡ್ರೆ ಅಂಚೆ ನಾನು ಐದು ಬೊಕ್ಕ ನೀವು ಸಾಯಿಬಾಬಾ ನಂಬರ್ ಸ್ಟಾರ್ಟ್ ಮಾಡ್ತೀನಿ ಬೊಕ್ಕ ಎನ್ನ ಎಲ್ಲಿಯ ಬಾಲೆ ಮಸ್ತ್ ಹುಷಾರಿಜ್ಜಾಂಡ ಅಪ್ಪಗೆ ಯಾನ್ ಇಂಚ ಫಾಸ್ಟಿಂಗ್ ವೃತ ಮಲ್ಪೆ ಬಂದು ಎಣ್ಣೆ ಗುರುವಾರ ಸೊ ಇತ್ತೆ ನಾನು ಅಂಚನೆ ಗುರುವಾರ ವೃತ್ತಕ್ಕೆ ಉಪ್ಪೆ ಅಪ್ಪಡ ಬೊಕ್ಕ ಯಾನ್ ಬೊಕ್ಕ ಇನಿ ಒಂಜಿ ಪೀರೆದ ಬೋಂಡ ಬಜ್ಜಿ ಪೋಡಿ ಅವೆನ್ ಮಲ್ಪುಗ ಬಂದೆ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಬಂದೆ ಏಪುರೇನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತಟ್ಟಿಗೆ ಶೇರ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂದೊಂದುಪ್ಲೆ ಇತ್ತೆ ನಮ್ಮ ಪೀರೆದ ಬೋಂಡ ಎಂಚ ಮಲ್ಪುಂಡು ಬಂದ ತೂಕ ಯಾನಿತ್ತೆ ಒಂಜಿ ಪೀರೆದ ತೊಂದೆ నేను ಶೋಕು ನೆತ್ತ ಚೋಲಿ ಮತ್ತ ದೆತ್ತದು నేను ಇಂಚ ರೌಂಡ್ ರೌಂಡ್ ಕಟ್ ಮನ್ಪೊಡು ಇತ್ತೆ ಪೀರೆ ಪೋಡಿ ಮನ್ಪರ ದಾದ ಪೂರ ಪೋಡು ನಾನು ಪೀರೆ ನಿಂಚ ರೌಂಡ್ ರೌಂಡ್ ಕಟ್ ಮನ್ಪುದೆ ತೊಂದೆ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಒಂಜಿ ಕಾಲ್ ಸ್ಪೂನ್ ಅಂತ ಒಂಚೂರು ಚಿಕ್ಕೆ ಒಂಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಒಂಜಿ ರುಚಿಗೆ ಬೋಡಾಯಿನಾತು ಉಪ್ಪು ಬೊಕ್ಕ ಒಂಚೂರು ಜೀರಿಗೆ ಅನ್ನೆಟೆ ದೀರ್ತಿಜಿ ಚೂರು ಜೀರಿಗೆ ನಮ್ಮ ಇಂಚ ಕೈಟೆ ಕ್ರಶ್ ಮಂತು ಪಾಡೋ ನೋಡು ಬೊಕ್ಕ ಒಂಜಿ ಈ ಕಪ್ಪುಡು ಒಂಜಿ ಫುಲ್ ಕಪ್ ಯಾನ್ ಕಟ್ಲೆದ ಪೊಡಿ ತೆತ್ತೊಂದೆ ಇತ್ತೊಂದು ಕಟ್ಲೆದ ಪೊಡಿನ ಮಿಕ್ಸ್ ಮಂತುಗ ಕಟ್ಲೆದ ಪೊಡಿನ ಯಾನ್ನೆಕ್ ಮಿಕ್ಸಿಂಗ್ ಬೌಲ್ ಪಾಡೊಂದುಲ್ಲೆ ಬೊಕ್ಕ ಯಾನ್ ಒಂಜಿ ಅರ್ಧ ಸ್ಪೂನ್ ಮುಂಚಿದ ಪೊಡಿ ತೆತ್ತೊಂದೆ ಅವೆನ್ನ ನೆಕ್ ಪಾಡೊಂದುಲ್ಲೆ ಬೊಕ್ಕ ಚೂರು ಮುಂಚಿದ ಒಂದು ಮಂಜಲ್ದ ಪೊಡಿ ಅವಲ ಪಾಡೊಂದುಲ್ಲೆ ಬೊಕ್ಕ ರುಚಿಗೆ ಬೋಡಾಯಿನಾತು ಉಪ್ಪು ಅವೆಲ್ಲ ಪಾಡೊಂದುಲ್ಲೆ ಬೊಕ್ಕ ಒಂದೇನಿತ್ತೆ ಜೀರಿಗೆ ಮುಂಚೆನೆ ಕೈಟ್ ಕ್ರಶ್ ಮಂತ್ ಪಾಡೊಂದುಲ್ಲೆ ಬೊಕ್ಕ ಚೂರೆ ನೀರು ಪಾರ್ದು ನೆನ್ ಮಿಕ್ಸ್ ಮಾಡಿ ಪೊಡಿ ಚೂರೆ ಹೊರಾನೆ ನೀರು ಪಾಡ್ರೆ ಪೋಡ್ಚಿ ಚೂರು ನೀರು ಪಾರ್ದು ಮಿಕ್ಸ್ ಮನ್ಪ್ಲೆ ಲಾಯ್ಕ್ ಮಿಕ್ಸ್ ಮನ್ಪುಕೊಂಡೇನಿತ್ತೆ ಇತ್ತೆ ಮಿಕ್ಸ್ ರೆಡಿ ಆತಂಡೆ ಲಾಯ್ಕ್ ರೆಡಿ ಆತಂಡೆ ನಮ್ಮನ ಇತ್ತೆ ಒಂದೇನು ಪೋಡಿ ಮಲ್ಪುಗೈತೆ ಇತ್ತೆ ಬಣಲೆ ಗ್ಯಾಸ್ ಇತ್ತಿಯೇ ಬಣಲೆ ಬೆಚ್ಚಾಂಡು ಇತ್ತೆ ನಮ್ಮ ಎಣ್ಣೆ ಪಾಡ್ಗನೆಕ್ ಇತ್ತೆ ಎಣ್ಣೆ ಶೋಕು ಕಾಯಿಂಡು ಇತ್ತೆ ಅನ್ ಬೋಂಡ್ ಒಂದು ಬುಡೊಂದುಲ್ಲೆ ಮುಳು ರೆಡ್ ಎಣ್ಣೆಡು ಒಂದು ಶೋಕ್ ಒಂದಿ ಸೈಡ್ ಫ್ರೈ ಶೋಕ್ ಫ್ರೈ ಆವೊಂದುಂಡು ಮಿಕ್ಸ್ ಮಾಡ್ತದ ಒಂದೇ ಕಲರ್ ಚೇಂಜ್ ಆವಡೆ ಶೋಕ್ ಬೇಯಡವು ಫ್ರೈ ಆವಡೆ ಲಾಯ್ಕ್ ಹಾಕುದುಂಡು ನಮಕ್ ವನಸ್ಪತಿಗೆ ಮತ್ತು ಪೀರೆದ ಇಂಚ ಬೋಂಡ ಮಂತಂಡ ಬಜ್ಜಿ ಮಂತಂಡ ಲಾಯ್ಕ್ ಹಾಕುದು ಲಾಯ್ಕ್ ಫ್ರೈ ಆವೊಂದುಂಡು ಆವಡೆ ಪೀರೆದ ಬೋಂಡ ರೆಡಿ ಆಂಡ್ ಲಾಯ್ಕ್ ಬೈದಂಡು ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಹಾಕೊಂಡು ನಿಕ್ಕಲ ಟ್ರೈ ಮನ್ಪೆ
ರುಚಿಯಾಗಿ ಇನ್ನ ಪೀರೆದ ಬಜ್ಜಿ ಪೋಡಿ ರೆಡಿ ಆಂಡ್ ಮಸ್ತ್ ಎಡ್ಡೆ ಆಪುಂಡು ಯಮ್ಮಿ ಯಮ್ಮಿ ಆದುಪ್ಪುಂಡು ನಿಕೊಲ್ಲ ಟ್ರೈ ಮನ್ಪುಲೆ ಬರ್ತದ ಟೈಮ್ ಪೂರ ಭಾರಿ ಲೈಕ್ ಆಪುಂಡು ನಿಕೊಲ್ಲ ಟ್ರೈ ಮನ್ಪುಲೆ. I wanna give you everything, everything. I'ma buy you anything, anything. Even diamonds in a wedding ring. I wanna give you everything, everything. I'ma buy you. ನಾನು ಇನ್ನಿತ ಈ ವಿಡಿಯೋದೊಟ್ಟಿಗೆ ಎನ್ನ ಈ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಏರ್ ಪೂರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚಾರ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮನ್ಪಲೆ ಮಾಡ್ತೇನೆ ಇಕ್ಲ ಬಾಯ್ ಟೇಕ್ ಕೇರ್.